Palle. Hi guys, welcome back to channel. Hi guys, welcome back to our new vlog. ಅಂಚೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ನ ವಿಡಿಯೋಗೂ ಲೈಕ್ ಮಲ್ಪಲೆ ಅಂಚೆನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿತ್ತನ್ನ ಸಬ್ಸ್ಕ್ರೈಬ್ ಮಲ್ತದು ತೂಲೆ ವಿಡಿಯೋನ ಎಂಡ್ ಮುಟ್ಟ ತೂಲೆ ಅಂಚ ಕುಡೊಂಜಿ ವಿಷಯ ಆತನ ಇಂದಿದಾದ ಪಂಡ ಇಂಗಲ ಗ್ಯಾಸ್ ಅಂಡೆ ಗ್ಯಾಸ್ ಖಾಲಿ ಯಾನು ಚಾಗ್ ಪಲಾವ್ ಮಲ್ಪೊಡೊಂದಿತ್ತೆ ಪೂರ ಮೂತು ದಿಕ್ಕೆ ಗ್ಯಾಸ್ ದೀದಾನಕ ಗ್ಯಾಸ್ ಖತಮ್ ನಾನೈತೆ ಹೋಟೆಲ್ ಚಾ ಪರೋಡಾತೆ ಅಯ್ಯೋ ತುರುವಿದಿಯೇ ಬೊಕ ಒಂದೊಂಜಿ ಇನ್ನ ಹಸ್ಬೆಂಡ್ ಬರ್ತ್ಡೇಗೆ ಗಿಫ್ಟ್ ಕೊಡ್ತೇವೆ ಚಲೋ ಲೆಟ್ಸ್ ಗೋ. Hi guys, welcome back to channel. Engel povundulla Drink. Jana kumbir. Chapatti cha. How ya pande? Gas mugin khal. Ancha arda tuditalla. Kaliya nana tuwadatti. Tuwadatti. Cha parone. Chalo. Nana tu. Cha parpunu wollu. Chalo, poi continue. Let's continue. Continue the video. Madam Lawan. Pidarta avaditte. ಕುಂಬಳದ ಹೊಸ ಹೋಟೆಲ್ಗೆ ಬತ್ತ ಚಾ ಪರಿಯರೆ ಚಾ ಬರ್ಕನ ಚಾ ಕುಡಿವನ ಚಾ ಕುಡಿವನ ವಂಶಿಕಾ ಚಾ ಕುಡಿವನ ತೋಜುವನಂಗ್ಲಿ ಪಲಾವು ಯಾನು ಇಡ್ಲಿ ವಡೆ ವಂಶಿಕ ಅರ್ಧ ಇಡ್ಲಿ ಒಂಜಿ ಇಡ್ಲಿ ವಂಶು పెట్టుందా అమ్మట ఫ్రీగా పెట్టుందా పెట్టుకుంటాను సీ పొప్పన షర్ట్ కైట్ పెట్టుకున్న పొన్ను ఎరిగే పెట్టుకోరు రోల్ పెట్టుకోరు కారగా బెరక ಇದು ತಿನ್ಲೇಗೈತೆ ಐದು ಚೂರು ಬಾಯಿ ಹಿಡಿತು నేను పేరు పర్ద నింగులేಗೆ 1 week later. Hey guys, welcome back to channel. welcome back to our new video. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟನ ವಿಡಿಯೋ ಗೊಂಜಿ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವನಿತನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕಲ ಇತ್ತೆ ಪುತ್ತೂರ್ಗು ಬಿದ್ದಾಡ್ದ ಉಶಿನ ಪೊಪ್ಪ ಬರಡು ನಂಚ ಕಾತೋಂದುಲ್ಲ ವಿದೆ ಮಾತ್ರ ಫುಲ್ ಮುಗಾಲ್ ಪಾಡ್ತಾನೆ ಬರ್ಸ ಬೇಗನೆ ಉಂಡು ತೋಚುಡು ಗಾಳಿ ತಂಪು ಮಾತ್ರ ಈಗೆಲ್ಲ ಚಾ ಪೂರ ಅಂಡ್ ಚಾಗ್ ದೋಸೆ ಅಂಡ್ ಚಾ ಇತ್ತೆ ಪುತ್ತೂರ್ಗ್ ಪೋಯರನ್ ಬಿದ್ದಾಡ್ದ ಒಕ್ಕಡೆ ಮುಂಚೆನೆ ಯಾನ್ಗೇನೆ ಗೊತ್ತಾನ್ ಓಕೆ ವಿಡಿಯೋನ ಕಂಟಿನ್ಯೂ ಮಾಡ್ರೆ ಲಿಪ್ಸ್ಟಿಕ್ ಡಾರ್ಕ್ ಹಾಕ್ತೀನಿ ವಿಡಿಯೋ ಇಂಟರ್ನೆಟ್ ಲೈಟ್ ಸರಿ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಾಡ್ರೆ ಮೋಡ ಮುಸುಕಿದ ವಾತಾವರಣ ಮಳೆಯಲೇ ಮಳೆ ಬರುವ ಹಾಗಿವೆ guys. On the way.
guys, welcome back to channel. ಒಂಜಿ ಥರ ಒಂದು ಕ್ಲೈಮೇಟ್. ಸಂಟ್ಯಾರು ರೀಚ್ ಆಯ ಗಾಯ್ಸ್. ಬೇಲಾಂಡು ಅನ್ಸಿದಲ್ಲಿ ಗೊಂಬೆ ಗಿಫ್ಟ್ ಇಕ್ಕಂಡು ಥ್ಯಾಂಕ್ಸ್ ಗೈಸ್. ఎంత పెద్దవాడ ನಮಸ್ಕಾರ ಗಾಯ್ಸ್, ನಮಸ್ಕಾರ. ದೇವಸ್ಥಾನದ ಇಂಚಿಡೆಲ್ಲ ನಮ್ಮ ರೆಡ್ ಉನ್ಕನ ಜೋರ್ ಪಟ ಹೋಟೆಲ್ ದುರ್ಗಾಂಬ ತೋಜನ ಚಲೋ ಕ್ಯಾನ್ಸಲ್ ಅಂತ ಫುಲ್ ಕ್ಯಾನ್ಸಲ್ ಅಂತ 15 ಗಂಟೆಗೆ ಬದಾವರ ನನ್ನ ಭಯ್ಯ ಉಂಟು ಕಿತ್ತೇನೆ ಅಲ್ಲ ಸ್ಟಿಕ್ಕರ್ ಸಾರಿ ಪಾಡ್ಲೆ ಜನ ಭಯ್ಯ ತೆಂಗ್ ಕುಂತಿರಲ್ಲ ಈರು ಮರ್ಯಾದೆ ಪಾಡ್ಬಾರವೇ ಸತ್ಯನ ವಿಡಿಯೋಡು ನೈಟ್ ಪಾತಿರ್ತೀನಿ ಇರತ್ತ ರವನಸ ವಂಶಿನ ಪಪ್ಪಲ ಬಿರಿಯಾನಿ ಪನಸುಂಚಿ ಆ್ಯಂಡ್ ಗೈಸ್ ಪುಳಿ ಮುಂಚಿ ಯಾನು ಚಿಕನ್ ಪುಳಿ ಮುಂಚಿ ಲವನಸಲ ಮುಕುಲ್ಪುರ ಬಿರಿಯಾನಿ ದ್ರಾಕ್ಷಿ ಕೊರಿಯರು ವಂಶಿಗೆ ಪರಂದು ಕೊರಿಯರು ವಂಶಿ ಬ್ಯಾಗ್ ನಂಚಿದ್ದಪ್ಪ ಸೊ ಗಾಯ್ಸ್ ಏಕರ್ದ ವೀಡಿಯೋನಿ ಅನಿತ್ಯ ಕಂಟಿನ್ಯೂ ಮಂತೊಂದಲ್ಲ ಐತೆ ಬಯ್ಯಾಂಡ್ ನೆಟೆ ಡೇನೆ ಬರ್ಸ ಸೋಕುಡೆ ಬರ್ಸ ಬತ್ತಂಡು ಕರೆಂಟ್ ಪೂರ ಪೋದಿತ್ತು ನಿಂತು ಬತ್ತಂಡು ತೆಡ್ಲ ಆತ್ ಮಲ್ಲೆ ಡೆಂಚಂಡು ಲೈಟ್ ಡೆ ತೆಡ್ಲು ಮತ್ತೆ ಇತ್ತಂಡು ಅಂಚ ಸೊ ಯಾನ್ ಈ ವ್ಲಾಗನ್ನು ಇದೆಗೆ ಎಂಡ್ ಮಲ್ಪಡು ಒಂದುಲ್ಲೆ ವ್ಲಾಗ್ ಪಾಡಂದೆಲ್ಲ ಸುಮಾರು ದಿನ ಅಂಡು ಒಂಜಿ ಪೈನ ಬರ್ತಡೇದ ನೀ ಪಾಡ್ನ ವ್ಲಾಗ್ ಐದು ಪಕ್ಕ ವ್ಲಾಗ್ ಪಾಡ್ದಿಜಿ ಅಂಚ ವೀಡಿಯೋ ನಿಕ್ಲೆಗ್ ಒಂದೊಂಜಿ ಎಲ್ಲ ವೀಡಿಯೋ ಇಷ್ಟ ಆದಿಪ್ಪುಂದು ಯಾನ್ ಎನ್ನುವೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರತದಿತ್ತಂಡ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಲ್ನೆ ತಿಕ್ಕಗ ನನ್ನೊಂಜಿ ವ್ಲಾಗ್ ಬಾಯ್.